ಒಂಜಿ ಅಂಗಡಿದ ಪನ್ಪುನ ವಿಷಯ ಒಂಜಿ ಇನ್ಸಿಡೆಂಟ್ ಆಂಡಿತ್ತ ಒಂಜಿ ಅಂಗಡಿದ ಬಿಸ್ನೆಸ್ ಎಂಚ ಇಪ್ಪುಡು ಪಂಡ ಅಮ್ಮ ಒಂಜಿ ವಸ್ತು ಕೇನುವ ಅವು ಬೇತನೆ ಕೊರಡು ಯಾನ್ ತಾರದೆನ್ನದ ತೊಂದ್ರೆ ಪೋಯಿನ ಮಾರ ತಾರದೆನ್ನದ ತೊಂದ್ರೆ ಪೋಯಿನಕ್ಕೆ ಎಂಕ್ ದೀಪದೆನ್ನೆ ಕೊಡ್ತೀರಿ ಇಂದು ಬಿರಿಯಾನಿ ಮನ್ಪೆರ ಅಂದಿತ್ತೀರಿ ಇಂದು ಕಟ್ಟು ಮಲ್ತದ ಯಾನು ಮೈಪೆರ ಅಂತೂ ನಾ ಕಟ್ ಮಲ್ತಾನ್ ಇತ್ತೆ ತಾರದೆನ್ನೆ ಕನಾರ ಪಿರ ಆ ಅಂಗಡಿಗೆ ಪೋಡು ದೀಪದೆನ್ನೆ ಕಟ್ಟು ಮಲ್ತಕ ಪಿರಾಡೆ ಪತವಾಯರಾಪುಂಡ ಕಟ್ಟು ಮಲ್ತಿನೆನ್ನೆ ಬಾಟಲ್ಗೆ ಜಿಂಜದಿಯೆ ಇಂಚಿರ್ದು ಅಲ್ಪನೆ ಪೋದಿತ್ತೆ ದೀಪದೆನ್ನೆ ಅಂದು ತಾರದೆನ್ನೆ ಪತವರಡು ಇಂಚಿರ್ದು ತಾರದೆನ್ನೆಲ್ಲ ಯೂಸ್ ಹಾಕಲಿಕ್ಕೆ ಬೇರೆ ಅಂದ್ರೆ ದೀಪದೆನ್ನೆಲ್ಲ ಬೇರೆ ಅಂದ್ರೆ ಎಡೆ ಟ್ರಿಕ್ಸ್ ಅದೇ ಅರ್ಥ ಹತ್ತದ ಕೊಡ್ತಿರೋದು ಅದು ಗೊತ್ತಿಜು ಬಟ್ ಅವನ ಟ್ರಿಕ್ಸ್ ಎಡ್ಡೆ ಉಂಡು ತಾರದೆನ್ನೆಗೆ ಎಣ್ಣೆಗೆ ದೀಪದೆನ್ನೆ ಕೊರ್ಪುನಿ ఒక ಪಿರ ಬರ್ಪಿರಂದು ಗೊತ್ತುಂಡು ಪಿರ ಬಣ್ಣಗ ದೀಪದೆನ್ನೆ ದಬದಲು ತಾರದೆನ್ನೆ ಪತೋಪ ರಡ್ಡು ಬೇರೆಲ್ಲ ಅಂಡು ಒಂಜೇ ಟೈಮ್ ಉಂಡು ಎಡ್ಡೆ ಮಂಡೆಗೆ ಚೆಡ್ಡೆ ನನ್ನ ಇರ್ನ అని పిరవతు తీరిన తారదన్న పోత అర్జెంట్ ఉంది మరి కూరి పోయారు దీతే